ಟೆನ್ಷನ್ ಪೂರ ಮನ್ಪೊರ್ಚಿಯ ಇತ್ತದ ಜೋಕುಲು ಅಪ್ಪೆಮನ ಪಾತರಗೆ ನಿಂಚ ಪೂರ ಆಪುಂಡ ಅಂಗ್ಯಾ ಎನ್ನ ಮಗಳು ಬಚ್ಚಲಂಗ ಸಾಹಸ ಮಾಡ್ತದು ಇತ್ತೆ ಏರ್ನೋಟಿಗೆ ಬಲ್ತೊಂಬ ಅಲ್ಲ ಐಟಿ ಎನ್ನ ಮಗಲು ಒಂಜೆಲ್ಲ ಮೊಬೈಲ್ ಓಪನ್ ಅನ್ಪುಗೆ ದೇವೇರನೆ ಪಟ್ಟು ದೇವಸ್ಥಾನಕ್ಕೆ ಪೋಪಲ್ ಕಾಂಡೆ ರಾತ್ರಿ ಬರ್ಪಿನಿ ಓಡೆ ಮುಟ್ಟ ಪಣ್ಣಗ ಒಂಜಿ ಆಂಜುಗುಂಡು ತರದಿರ್ತು ಪಾತರಾಯಲು ಆತಿಡ್ಡೆ ಬಾಲೆ ಎನ್ನ ಅತ್ಮೆ ಒಂದು ಕಾಲ ಉಂಟು ಹೇಗೆ ಒಂದು ವನಸಾಂಡ ಏನ್ ನೋಡುದು ಒಂದು ಅಮ್ಮೆ ಏನೇ ಏನ್ ನೋಡು ಆದೆಯ ದೇವಸ್ಥಾನ ಹೋದಿನ ಒಣಸಂಬ್ರೆ ಗೊತ್ತಿದ್ದ ಆಂಡಲ್ಲ ಈ ಕಾಲ ಉಂಟು ಅಮ್ಮೆ ಅಮ್ಮೆ ಈ ಮಾರೆ ಮಲ್ಲ ದೈವಭಕ್ತಿ ಕಾಲ ಉಂಟು ಮಾರೆ ಓ ತರಜ ನಾನು ಈಗ ಪ್ರೀತಿಯಲ್ಲಿ